ಟೈಮ್ ತುಳು ಇಂಡಸ್ಟ್ರಿಯಲ್ಲಿ ಸುನಿಲ್ ಶೆಟ್ಟಿ ಅವರು ಆ್ಯಕ್ಟ್ ಮಾಡ್ತಿರುವಂತಹ ಫಿಲ್ಮ್ ಜೈ. ಸುರುತ್ತ ತುಳು ಸಿನಿಮಾ ನೆಟ್ ಮಾತಾ ಘಟಾನುಘಟಿಲು ಉಳ್ಳೇರು ದೇವದಾಸ್ ಅಣ್ಣೆ ಉಳ್ಳೇರು ನವೀನ್ ಡಿ ಬಡಿಲ್ ಸರ್ ಅರವಿಂದ್ ಬೋಳಾರ್ ವಾಮಂಜೂರು ಮಸ್ತ್ ಮಾತಾಡ್ನೊಟ್ಟಿಗೆಲ್ಲ ಒಂಜಿ ಬೇಲೆ ಮನ್ಪುನ ಇಂಕ ಅವಕಾಶ ನಮ್ಮ ಒಂಜಿ ಸುನಿಲ್ ಶೆಟ್ಟಿನ ಇಂಚ ನಿಕ್ಲು ಮನವೊಲಿ ಸರ್ ರೂಪೇಶ್ ಅವರ ಇಂಜ ಡಿಸ್ಕಸ್ ಮನ್ಪನಾಗ ಅವ್ರು ಆರು ಒಂದೊಂಜಿ ನೆಕ್ ಒಂಜಿ ನಮಕ್ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಈ ಸಿನಿಮಾದ ಒಂಜಿ ಏನಪ್ಪ ಅನ್ಪೇರ ಒಂಜಿ ಟರ್ನಿಂಗ್ ಅವರ ಹತ್ರ ಒಂಜಿ ಕ್ಯಾರೆಕ್ಟರ್ ಕೊಟ್ಟು ಸುನಿಲ್ ಶೆಟ್ಟಿ ಸರ್ ಬರ್ತಾನೆ ಒಂಜಿ ಎಡ್ಡೆ ಒಂದು ತುಳು ಟು ಒಂಜಿ ಬೇತೆ ಬೇತೆ ಪ್ರಯತ್ನಗಳು ಮಲ್ಪಡು ತುಳು ಪಿಕ್ಚರ್ ಒಂಜೆಲ್ಲ ಕಾಪುಂಡು ಪನಂತೇರು ಅದಕ್ಕೋಸ್ಕರ ರೂಪೇಶ್ ಈ ಸರ್ತಿ ಕಂಪ್ಲೀಟ್ ಬೇತೆ ಬೇತೆ ವಿಷಯ ಟ್ರೈ ಮಾಡ್ತಾನಲ್ಲ. ಈ ಸಿನಿಮಾದ ಸ್ಕ್ರಿಪ್ಟ್ಗೆ ಏನಾಗ ಒಂಜಿ ಆಡಿಯನ್ಸ್ಗೆ ದಾದ ಮಾತ ಬೋಡು ಐಕ್ ಬೋಡಿತ್ತಿನ ಮಾತಾ ಒಂಜಿ ಕಂಟೆಂಟ್ ಉಂಡು ಐಟ್ ಐಕ್ ತಕ್ಕಂತೆನೆ ನಮ್ಮ ಪ್ರಸನ್ನ ಸರ್ ಎಡ್ಡೆ ಡೈಲಾಗ್ಸ್ ಬರೀತಾರೆ. ವೀಕ್ಷಕರೇ ನಮಸ್ಕಾರ. ಸ್ಪೆಷಲ್ ಆಗಿರುವಂಥ ಒಂದು ಫಿಲ್ಮ್ ಶೂಟಿಂಗ್ ಆಗ್ತಿರುವಂಥದ್ದು ಈ ಒಂದು ಅಡ್ಯಾರ್ ಗಾರ್ಡನ್ನ ಪ್ರದೇಶದಲ್ಲಿ ಭಾಳ ಖುಷಿ ಆಗುವಂಥ, ಯಾಕಂತ ಹೇಳಿದರೆ ಫಸ್ಟ್ ಟೈಮ್ ತುಳು ಇಂಡಸ್ಟ್ರಿಯಲ್ಲಿ ಸುನಿಲ್ ಶೆಟ್ಟಿ ಅವರು ಆ್ಯಕ್ಟ್ ಮಾಡ್ತಿರುವಂತಹ ಫಿಲ್ಮ್ ಜೈ ಅಂತ ಹೇಳುವಂತಹ ಫಿಲ್ಮ್ ಮೂಲಕವಾಗಿ ಆ್ಯಕ್ಟ್ ಮಾಡ್ತಾ ಇದ್ದಾರೆ. ರೂಪೇಶ್ ಶೆಟ್ಟಿ ಅವರ ಡೈರೆಕ್ಷನ್ ಮೂಲಕವಾಗಿ, ಪ್ರಸನ್ನ ಶೆಟ್ಟಿ ಅವರ ಡೈಲಾಗ್ ಆ್ಯಂಡ್ ಸ್ಟೋರಿ ರೈಟ್ನ ಮೂಲಕವಾಗಿ ಅದ್ಭುತವಾಗಿರುವಂಥ ಫಿಲ್ಮ್ ನಮ್ಮೆಲ್ಲರಿಗೂ ಮನರಂಜನೆ ನೀಡಲಿಕ್ಕೆ ಬರುವಂಥದ್ದು. ನಾವೀಗ ಗಮನಿಸುವಂಥದ್ದು ಹೆಲಿಕಾಪ್ಟರ್ನ ಮೇಲೆ ಒಂದು ಕೂರಿಸಿಕೊಂಡು ಆ ಹೆಲಿಕಾಪ್ಟರ್ನ ಒಂದು ರೌಂಡ್ಸನ್ನು ಗಮನಿಸಲಿಕ್ಕೆ ಸಾಧ್ಯ ಆಗುವಂಥ. ಇದರಲ್ಲಿ ಎಸ್ಪೆಷಲಿ ಏನು ಅಂತ ಹೇಳಿದರೆ ಸುನಿಲ್ ಶೆಟ್ಟಿ ಅವರು ಈ ಒಂದು ಹೆಲಿಕಾಪ್ಟರ್ನಲ್ಲಿ ಇಳಿದು ಬರುವಂಥ ದೃಶ್ಯ ಗಮನಿಸಲಿಕ್ಕಿರುವಂಥದ್ದು. ಆಲ್ಮೋಸ್ಟ್ ಈ ಒಂದು ಜೈ ಫಿಲ್ಮ್ ಅಂತ ಹೇಳುವಂಥದ್ದು ಕಂಪ್ಲೀಟ್ ಆಗಿ ಶೂಟಿಂಗ್ ಎಂಡ್ ಆಗ್ತಾ ಬರುವಂಥದ್ದು. ಇನ್ನೇನು ಸ್ವಲ್ಪ ದಿನಗಳಲ್ಲಿ ಶೂಟಿಂಗ್ ಫಿನಿಶ್ ಆಗಲಿಕ್ಕಿದೆ. ನಮ್ಮ ಕಣ್ಣೆದುರು ಕಾಣಲಿಕ್ಕೆ ಕೆಲವೇ ತಿಂಗಳಲ್ಲಿ ರೆಡಿ ಆಗಲಿಕ್ಕಿರುವಂಥದ್ದೇ. ನಮಗೀಗ ಕಾಣುವಂತಹ ಮೂಮೆಂಟ್ ಸುನಿಲ್ ಶೆಟ್ಟಿ ಅವರು, ನಮ್ಮ ತುಳುನಾಡಿನ ಪೆರ್ಮೆಯ ವ್ಯಕ್ತಿ ಸುನಿಲ್ ಶೆಟ್ಟಿ ಅವರು ಮುಲ್ಕಿಯ ಪ್ರದೇಶದಲ್ಲಿ ಜನನ ಆಗ್ತಾ ತಾವೊಂದು ಹಿಂದಿ ಚಲನಚಿತ್ರಗಳಲ್ಲಿ ಬೇರೆ ಬೇರೆ ರೀತಿಯಾಗಿರುವಂಥ ವಿಭಿನ್ನ ಪಾತ್ರಗಳಲ್ಲಿ ಆ್ಯಕ್ಟ್ ಮಾಡೋ ಮೂಲಕವಾಗಿ ನಮ್ಮೆಲ್ಲರಿಗೂ ಭಾಳ ಪ್ರಸಿದ್ಧಿಯನ್ನು, ನಮ್ಮ ಒಂದು ತುಳುನಾಡಿಗೆ ವಿಶೇಷವಾದಂಥ ಮನ್ನಣೆ ಕೊಟ್ಟಿರುವಂಥ ವ್ಯಕ್ತಿ. ಆ ವ್ಯಕ್ತಿ ತುಳುನಾಡಿನಲ್ಲಿ ತುಳು ಫಿಲ್ಮಿನಲ್ಲಿ ಪ್ರಪ್ರಥಮ ಬಾರಿಗೆ ಆ್ಯಕ್ಟ್ ಮಾಡ್ತಾ ಇರುವಂಥ ಒಂದು ಕ್ಷಣವನ್ನು ಗಮನಿಸಲಿಕ್ಕೆ ಸಾಧ್ಯ ಎಂದು ಎಷ್ಟು ಹೆಲಿಕಾಪ್ಟರ್ನ ಮೂಲಕವಾಗಿ ಇಳಿದು ಬರುವಂತಹ ಶೂಟಿಂಗ್ ಗಮನಿಸ್ತಾ ಬನ್ನಿ. ವೆರಿ ಹ್ಯಾಂಡ್ಸಮ್ಮು, ಭಾಳ ಪವರ್ಫುಲ್ ಆಗಿರುವಂಥ ಒಂದು ಪರ್ಸನ್, ಎಷ್ಟು ಕಟ್ಟೋ ಮಸ್ತಾಗಿರುವಂಥ ಒಂದು ದೇಹದಲ್ಲಿರುವಂತಹ ನಮ್ಮ ಪೆರ್ಮೆದ ಸುನಿಲ್ ಶೆಟ್ಟಿಯವರ ಒಂದು ಅದ್ಭುತವಾಗಿರುವಂಥ ದೃಶ್ಯವನ್ನು ಗಮನಿಸ್ತಾ ಇದ್ದೀರಲ್ಲ. ಜೈ ಫಿಲ್ಮ್ನಲ್ಲಿ ಭಾಳ ಅದ್ಭುತವಾಗಿರುವಂತಹ ಪಾತ್ರದ ಮೂಲಕವಾಗಿ ದೀಪಕ್ ಸರ್ ಕಾಣಲಿಕ್ಕಿರುವಂಥದ್ದು. ಭಾಳ ಖುಷಿಯಾಗುವಂಥದ್ದು ಅಂತ ಹೇಳಿದರೆ ಅವರ ಲುಕ್, ಅವರನ್ನು ನೋಡ್ತಾ ಇದ್ದಾಗಲೇ ಭಾಳ ಸುಂದರರಾಗಿ ಕಾಣ್ತಾ ಹೋಗ್ತಾರೆ. ಅವರ ಕಾಸ್ಟ್ಯೂಮ್ಗಳಿರ್ಬೋದು, ಒಂದು ಒಳ್ಳೆ ರೀತಿಯಾಗಿರೋಂಥ ವಿಭಿನ್ನ ಪಾತ್ರದಲ್ಲಿ ಕಾಣಲಿಕ್ಕೆ ಸಾಧ್ಯ ಇದ್ದಾರೆ. ಜೈ ಫಿಲ್ಮ್ನಲ್ಲಿ ಯಾವ ಪಾತ್ರವನ್ನು ಮಾಡಲಿಕ್ಕಿದ್ದಾರೆ, ಯಾವ ರೀತಿಯಾಗಿರೋಂಥ ವಿಶೇಷತೆಗಳಿದೆ ಎಲ್ಲವನ್ನು ಕೇಳ್ತಾ ಹೋಗಿದೆ. ಸರ್ ನಮಸ್ಕಾರ. ವಾ ಪಾತ್ರ ಮಂತನುಲ್ಲರು ವಾ ರೀತಿದ ಒಂಜಿ ಸ್ಟೈಲಿಶ್ ಆದ ಇರು ಇಂಚ ಮಾತ ತೋಜೋಡು ಅಂಡ ದಾದ ಪಾತ್ರ ಯಾನ್ ವಿಲನ್ ಆದ್ ಮಂತೊಂದುಲ್ಲ ನೆಟ್ ಕೂಡ ರೆಗ್ಯುಲರ್ ಕ್ಯಾರೆಕ್ಟರ್ ಅಗೇ ಒಂದು ಸೆಕೆಂಡ್ ಪೊಲಿಟಿಷಿಯನ್ MLA ಗೆಟಪ್ ಲುಕ್ಕು ಪೂರ ನಮ್ಮ ಡೈರೆಕ್ಟರ್ ಕಾರಣ ರೂಪೇಶ್ ಆರು ಡಿಸೈನ್ ಮಂತದಿನ. ಸೊ ಅರೆಗೆಂಚ ಬೋರ್ಡು ಪಾತ್ರ ದಾದಪುರ ಬೋರ್ಡು ಆರು ಡಿಸೈನ್ ಮಂತದಿನ. ರೂಪೇಶ್ ಆರ್ನ ಒಂದು ಡೈರೆಕ್ಷನ್ ನಡ್ತೊಂದು ನೋಡಿ ಸರ್. ಆರ್ನ ಡೈರೆಕ್ಷನ್ ಈ ಆ್ಯಕ್ಟನ್ನು ಮಲ್ಪಿನ ಒಂಜಿ ಖುಷಿ ಅಥವಾ ಒಂಜಿ ಪೆರ್ಮೆ ವಾರಿತಿ ರೂಪೇಶ್ ಶೆಟ್ಟಿ ಬಂಡಾರ್ ಹ್ಯಾಟ್ರಿಕ್ ಹಿಟ್ಸ್ ಕೊಡ್ತೀನಂಚಿನ ಒಂಜಿ ಆ್ಯಕ್ಟರ್ ಡೈರೆಕ್ಟರ್ ಆರ್. ಸೊ ಆರ್ನ ಪ್ರಾಜೆಕ್ಟ್ ಅಂತ ಪಂಡಿ ಕೂಡಲೇ ಅಂದ ಪಂಡ ರಡ್ಡನೆ ಯೋಚನೆ ಇಜ್ಜಿ ಮನ್ಪೋಲಿ ಪನ್ಪಿನ ಒಂಜಿ ಕಾನ್ಫಿಡೆನ್ಸ್ ಬೊಕ್ಕ ಆರ್ನ ಡೈರೆಕ್ಷನ್ ಮಿತ್ತಲ ಕಾನ್ಫಿಡೆನ್ಸ್ ಉಂಡು. ಆ್ಯಂಡ್ ವೆರಿ ಸ್ಟೈಲಿಶ್ ಆದ ದೆಪ್ಪುನಂಚಿನ ಒಂಜಿ ಡೈರೆಕ್ಟರ್. ಪ್ಲಸ್ ಈ ಸಿನಿಮಾದ ಸ್ಕ್ರಿಪ್ಟ್ಗೆ ಏನಾಗ ಒಂಜಿ ಆಡಿಯನ್ಸ್ಗೆ ದಾದ ಮಾತ ಬೋಡು ಐಕ್ ಬೋಡಿತ್ತಿನ ಮಾತಾ ಒಂಜಿ ಕಂಟೆಂಟ್ ಉಂಡು ಐಟ್ ಕಾಮಿಡಿ ಆವಡ್, ಆ್ಯಕ್ಷನ್ ಆವಡ್, ಇಮೋಷನ್ಸ್ ಆವಡ್ ಬೊಕ್ಕ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ಸೊಸೈಟಿಗೆ ಕರೆಂಟ್ ಸಿಚುವೇಶನ್ ದಾದ ಪೂರ ಅವನು ನಾವೇನೊಂಜಿ ಪೂರ ದಿವೊಂದು ಐಕ್ ತಕ್ಕಂತೆಯೇ ನಮ್ಮ ಪ್ರಸನ್ನ ಸರ್ ಎಡ್ಡೆ ಡೈಲಾಗ್ಸ್ ಬರೀತಾರೆ ಐಕ್ ಒಕ್ಕ ಎನ್ನ ಸುರುತ್ತ ತುಳು ಸಿನಿಮಾ ನೆಟ್ ಮಾತಾ ಘಟಾನುಘಟಿಲು ಉಳ್ಳೇರು ನಮ್ಮ ದೇವದಾಸ್ ಅಣ್ಣೆ ಉಳ್ಳೇರು ನವೀನ್ ಡಿ ಬಡಿಲ್ ಸರ್ ಅರವಿಂದ್ ಬೋಳಾರ್ ವಾಮಂಜೂರು ಮಸ್ತ್ ಮಾತಾಡ್ನೊಟ್ಟಿಗೆಲ್ಲ ಒಂಜಿ ಬೇಲೆ ಮನ್ಪುನ ಇಂಕ ಅವಕಾಶ. ಅಂಚನೆ ನಮ್ಮ ಸೂಪರ್ ಸ್ಟಾರ್ ಸುನಿಲ್ ಸರ್ಲ ಆರ್ಲಾ ಸುರು ಈರ್ಲಾ ಸುರು ಆರೊಂಜಿ ಅವು ಬಾಲಿವುಡ್ ಕಂಪ್ಲೀಟ್ ಆತ ಒಂಜಿ ಫೇಮಸ್ ಆತ ಒಂಜಿ ರಾಕ್ ಸಿಸ್ಟಮ್ ಅಂತಿನಾರು. ಆರ್ಲ ಈ ಫಿಲ್ಮ್ ಉಳ್ಳೇರು ಈರ್ಲ ಒಂಜಿ ಆ್ಯಕ್ಟ್ ಮಂತೊಂದುಲ್ಲೇರು ವಾರಿತಿದ
ಸುನೀಲ್ ಸರ್ನ ಎಲ್ಲಿಡ್ದಿಂಚಿಲ್ಲ ಅವ್ರನ್ನ ಫ್ಯಾನ್ಸ್ ಬಲ್ವಾನ್ ಅವ್ರನ್ನ 92 ರಿಲೀಸ್ ಆಯ್ತು ಪಡೋ ಫಸ್ಟ್ ಫಿಲ್ಮ್ ಅವ್ರನ್ನ ಆನಿಡ್ದಿಂಚಿಲ್ಲ ಅವ್ರನ್ನ ಫಿಟ್ನೆಸ್ ಆದು ಪಡ ಅವ್ರನ್ನ ಆ್ಯಕ್ಟಿಂಗ್ ದ ಫ್ಯಾನ್ಸ್ ಆದು ಬೈತೀನಿ ಮೂಲಬನ್ನ ಒಂಚೂರು ಪೋಡಿಗೆ ಎತ್ತನ ಬಂಡ ಆರು ಸೂಪರ್ ಸ್ಟಾರ್ ಆರು ಬಟ್ ಆರು ಮಸ್ತ್ ಕಂಫರ್ಟೇಬಲ್ ಆರು ಬಂಡ ಆರು ಸೂಪರ್ ಸ್ಟಾರ್ ಪನ್ಪಿನ ಒಂಜಿ ಒಂದೇನು ಮೈಂಟೈನ್ ಮನ್ಪಂದೆ ಆರು ಎಂಗಲ್ ಮಸ್ತ್ ಫ್ರೆಂಡ್ಲಿ ಆದ ಮಸ್ತ್ ಕೋಆಪರೇಟ್ ಮಂತದ್ದು ಸಪೋರ್ಟ್ ಮಂತದ್ದು ಸಿನಿಮಾಗೆ ಎಸ್ ನಮ್ಮ ತುಳುನಾಡದ ಮೂಜಿ ಪೆರ್ಮೆದ ಆ್ಯಕ್ಟರ್ ಬಂಡ ಒಂಜಿ ಭೋಜರಾಜ ಅಮ್ಮಂಜೂರು ಕಾಪಿ ಕಾಡ್ರು ಅವೇ ರೀತಿಯಾದ ಬೋಳಾರ್ ಸರ್ ಅಂದು ಅವೇ ನನಂಜುವೆ ಮಾರ ನಮ್ಮ ತುಳುನಾಡು ಮಾತ್ರ ಕನ್ನಡ ಇಂಡಸ್ಟ್ರಿಗೆಲ್ಲ ಬೋದು ಬರ್ತಿನಾರು ನವೀನ್ ಡಿ ಪಾಟೀಲ್ ಸರ್ ಈ ನಾಲ್ವೇರ್ಲ ಈ ಫಿಲ್ಮ್ ಉಳ್ಳೇರು ಸರ್ ಅಕ್ಲನ ಒಟ್ಟಿಗೆ ಒಂಜಿ ಒಡನಾಟ ಇಪ್ಪು ದಯಮಾಡಿ ಫಸ್ಟ್ ತುಳು ಫಿಲ್ಮ್ ಇರ್ನ ಅಕ್ಲನ ಒಟ್ಟಿಗೆ ಒಂಜಿ ಒಡನಾಟ ಅಕ್ಲ ಒಂಜಿ ಪಾತ್ರದ ಒಂಜಿ ಶೈಲಿ ಎಂಚ ಉಂಟು ಸರ್ ಅಕಲ್ನ ಸಿನಿಮಾಡಿ ಯಾನು ಫಸ್ಟ್ ಬೇಲೆ ಮನ್ಪುನಾಡಲ್ಲ ಅಕಲ್ನ ಪರಿಚಯ ದುಂಬುಡು ದಿಂಚಿಲ್ಲ ಉಂಡು ದೇವದಾಸ್ ಅಣ್ಣನ ಯಾನು ಎಲ್ಲಿಡ್ದಿಂಚಿ ಒರಿಯಡ್ದರಿ ಅಸಲು ದಿಂಚಿಲ್ಲ ಯಾನು ನಾಟಕ ತೂದೆ ಮಲ್ಲ ಆತೀನಿ ಸೊ ಆರ್ನ ಯಾನು ಆನ್ ಸ್ಕ್ರೀನ್ ಅತ್ತೆ ಯಾನು ಆಫ್ ಸ್ಕ್ರೀನ್ಲ ಆರ್ನ ಮಲ್ಲ ಫ್ಯಾನ್ ಯಾನು ಅದೇ ಪಂಡ ಆರ್ನ ಬಿಹೇವಿಯರ್ ಅವಡು ಪಾತ್ರನ ಅವಡು ಕೋ ಸ್ಟಾರ್ಸ್ ಒಟ್ಟಿಗೆ ಉಪ್ಪುನ ಅವಡು ಅತನ ಎಲ್ಲ ಫ್ಯಾನ್ಸ್ ತಿಕ್ಕಂಡ ಪಾತ್ರನ ಅವಡು ಅವೆಂತೂ ಆರ್ನ ಮಲ್ಲ ಫ್ಯಾನ್ ಯಾನು ಕಾರಣ ಕೆಲವೊಬ್ಬರ ಸ್ಟೋರೀಸ್ಲ ಕೇಂದೇನು ಸೊ ಅಕ್ಕಲೊಟ್ಟಿಗೆ ಬೇಲೆ ಮಂದ್ಪುನ ಪಂಡ ಮಲ್ಲ ಒಂಜಿ ಸೌಭಾಗ್ಯ ಅವಳ ಸುರತ ಸಿನಿಮಾ ಓಡಿ ಅವಕಾಶ ತಿಕ್ಕೋಣ ಎಸ್ ಏಪ ರಿಲೀಸ್ ಯಾರುಂಡು ಸರ್ ಫಿಲ್ಮ್ ರಿಲೀಸ್ ಸದ್ಯೋಗೆ ತೋಂದಿಲ್ಲ ಫಸ್ಟ್ ಟೈಮ್ ಹೆಲಿಕಾಪ್ಟರ್ ಕಂದಿರು ಥ್ಯಾಂಕ್ಸ್ ಟು ಶಿವಲಿನ್ ಪ್ರೊಡಕ್ಷನ್ಸ್ ಪ್ರೊಡ್ಯೂಸರ್ಲ ದಾದ ಮತ್ತು ಬೋರ್ಡ್ ಸ್ಕ್ರಿಪ್ಟ್ ಅವಶ್ಯಕತೆ ಕೊಂಡು ಐಕ್ ಮಾತ ಸಪೋರ್ಟ್ ಮಂತಂದಿಲ್ಲ ವೈಕ್ಲ ಇಜ್ಜಿ ಬಂತು ಜರಿ ನಿಮ್ಮುಂಟ ಸೊ ಮಲ್ಲ ರೀತಿಯ ಬರೋದೊಂದು ಸಿನಿಮಾ ನಲ್ಲ ಇಂತೆಲ್ಲ ಪ್ರೊಡಕ್ಷನ್ ಉಂಡು ನನ್ನ ಪೋಸ್ಟ್ ಪ್ರೊಡಕ್ಷನ್ ಉಂಡು ಹಿಡಿದು ಬಗ್ಗೆ ಒಂದು ಟೈಮ್ ಮಾರ್ಚ್ ಏಪ್ರಿಲ್ ಹೋಪ್ಫುಲಿ ಬರೋಡು ಬಂದುಂಡು ಎಸ್ ಖಂಡಿತವಾದ ನಿಖಿಲ್ಲ ಈ ಪೊರ್ಲುದ ಮೂವನೇನ ವಿಲನ್ ಆ್ಯಕ್ಟರ್ ಅದು ಒಂದು ವಿಲನ್ ಪಾತ್ರ ತೂರಂದು ಇಷ್ಟಪಡೋದಿಲ್ಲ ರತ್ತ ಎಸ್ ನಿಖಿಲ್ನ ಮಿಸ್ ಮಾಡ್ಪಡ್ಚಿ ಮಾರ್ಚ್ ಇರ್ಜಂಡ್ ಏಪ್ರಿಲ್ ಖಂಡಿತವಾದ ನಿಖಿಲ್ನ ಎದುರು ಬರ್ತದು ಇಂಚಿನ ಆ್ಯಕ್ಟ್ ಎಂಕ್ಲಿತ್ತು ಎಕಡೆ ತೂಂದಿತ್ತು ಆರ್ನ ಒಂದು ಆ್ಯಕ್ಟ್ ವಾವ್ ವೆರಿ ಅಟ್ರಾಕ್ಟಿವ್ ಆ್ಯಕ್ಟ್ ಐಟೊಟ್ಟಿಗೂ ಸ್ಟೈಲಿಶ್ ಆ್ಯಕ್ಟ್ ಭಾರಿ ಪೊರ್ಲುದ ಆ್ಯಕ್ಟ್ ಮಾಡ್ತಿದ್ದಾರೆ ನಿಖಿಲ್ಲ ತೂವೊಂದು ಆಸೆ ಪಡೋದಿಲ್ಲ ರತ್ತ ಎಸ್ ಖಂಡಿತವಾದ ನಿಖಿಲ್ ತೂವಡೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್ ತುಳುನಾಡಿನ ಯಂಗ್ ಸ್ಟಾರ್ ಆಗಿರುವಂಥದ್ದು ಕಾಮಿಡಿ ದಿಗ್ಗಜರಾಗಿ ಕಾಣುವಂಥದ್ದು ಇವರು ಇದ್ದಾರೆ ಅಂತ ಹೇಳಿದರೆ ಅಲ್ಲಿ ನಗುವಿಗೆ ಯಾವುದೇ ರೀತಿಯ ಕೊರತೆಗಳಿಲ್ಲ ಎಲ್ಲ ರೀತಿಯಲ್ಲಿ ನಗು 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 ಅಂತೇಳಿ ಇವರ ಮುಖವನ್ನು ನೋಡ್ತಾ ಇದ್ದಾಗಲೇ ಆ ನಗು ಇವರ ಬಾಡಿ ಲ್ಯಾಂಗ್ವೇಜ್ ನೋಡ್ತಾ ಇದ್ದಾಗಲೇ ನಗು ಹಾಗಾಗಿ ಟೋಟಲಿ ಇವರಿಬ್ಬರ ಒಂದು ಪ್ರಶಂಸಾ ಅಂತ ಹೇಳುವಂತಹ ಟೀಮು ಅದೆಷ್ಟು ಅದ್ಭುತವಾಗಿ ಫೇಮಸ್ ಆಗಿತ್ತು ತುಳುವಿನಲ್ಲಿ ಮಾತ್ರ ಅಲ್ಲ ಕನ್ನಡ ಒಂದು ಚಾನಲ್ಗಳಿಗೆ ಹೋಗುವ ಮೂಲಕವಾಗಿ ಅಲ್ಲಿಯೂ ಕೂಡ ಅದ್ಭುತವಾಗಿ ರೈಸಿದಂತಹ ಇಬ್ಬರು ನಮ್ಮೊಂದಿಗಿರುವಂಥದ್ದು ಎಸ್ ಪ್ರಸನ್ನ ಶೆಟ್ಟಿ ಅವರು ಜೈ ಫಿಲ್ಮ್ನಲ್ಲಿ ಎಸ್ಪೆಷಲಿಯಾಗಿ ಡೈಲಾಗ್ ಮತ್ತು ಸ್ಟೋರಿ ರೈಟರ್ ಆಗಿ ಭಾಳ ಸುಂದರವಾಗಿರುವಂಥ ಫಿಲ್ಮನ್ನು ರೆಡಿ ಮಾಡಿರುವಂಥ ಅದರೊಟ್ಟಿಗೆ ಅದ್ಭುತವಾದ ಆ್ಯಕ್ಟ್ಗಳ ಮೂಲಕವಾಗಿ ಸಂದೀಪ್ ಶೆಟ್ಟಿ ಅವರು ಕೂಡ ಇದರಲ್ಲಿ ಆ್ಯಕ್ಟ್ ಮಾಡಿದ್ದಾರೆ ಡೈಲಾಗ್ ರೈಟರ್ ಅದು ಅಯ್ಯೊಟ್ಟಿಗೆ ಸ್ಟೋರಿ ರೈಟರ್ ಅದು ಭಾರಿ ಪೊರ್ಲುದ ಒಂಜಿ ಫಿಲ್ಮ್ ಬರೊಂದುಂಡು ಪನ್ಪಿನ ಇಡೀ ತುಳುನಾಡದ ಒರ್ಮೆಲೆ ಪಸರೊಂದುಂಡು ಸರ್ ಎಸ್ ಫಿಲ್ಮ್ ಎಂಚ ಉಂಡು ಫಿಲ್ಮು ಎಲ್ಲ ರಿಲೀಸ್ ಆನಾಗನೇ ನಿಗಲ್ ತೋಡೆ ಎಂಜಂಡು ಫಿಲ್ಮು ಎಡ್ಡೆ ಉಂಡು ಜನಕ್ಲೆಗೆ ತೂವರ ಏನ ಎಂಟರ್ಟೈನ್ಮೆಂಟ್ ಉಂಡು ಎಡ್ಡೆ ಸ್ಟೋರಿ ಉಂಡು ಎಡ್ಡೆ ಒಂಜಿ ತೂವರೆ ಪೋನಾಗ ಒಂಜಿ ಫ್ಯಾಮಿಲಿ ಸಮೇತ ಒಂದು ತೂಪುನ ಒಂಜಿ ಎಡ್ಡೆ ಸಿನಿಮಾ ಉಂಡು ಎಸ್ ಇರ ಸ್ಟೋರಿ ಬರಿಪುನಾಗ ಈ ಪಾತ್ರಗೆ ಈ ಪರ್ಸನ್ನೇ ಪಂದು ತರೆಡ್ದಿ ಒಂದು ಬರೆಯಾರ ಅಥವಾ ಡೈರೆಕ್ಟ್ ಅದು ಬರೀತೀರಿ ಅಜ್ಜಿ ನಮ್ಮ ರೂಪೇಶ್ ఒక ನಮ್ಮ ಪೂರ ಒಟ್ಟು ಟೀಮ್ ಮನ್ಪನಾಗ ಒಂಜಿ ಸ್ಟೋರಿ ಲೈನ್ ಮನ್ಪನಾಗ ಬೊಕ್ಕ ಆಯ್ತ ಪೂರ ಸ್ಕ್ರಿಪ್ಟ್ ಆನಾಗ ಆಯ್ ಬೊಕ್ಕ ನೆಕ್ ಏರ್ ಮಂತ ನಾವು ಬೊಕ್ಕ ಪನ್ನ ಕೆಲವು ಆರ್ಟಿಸ್ಟ್ನಾಗೆಲ್ಲ ಮನ್ನಾಗ ನಮಗೆಲ್ಲ ಮ್ಯಾನರಿಸಮ್ ಪೂರ ಅಂಚ ಎನ್ನದು ಇಂಚ ಕಾಮಿಡಿ ವರ್ಕ್ ಆವು ಅಂಚ ಅಂದ ಪೂರ ಎನ್ನದೇ ಒಂದು ಬರೀತೀನಿ ಬೊಕ್ಕ ಸ್ಕ್ರಿಪ್ಟ್ ಆಯ್ ಬೊಕ್ಕ ನಮ್ಮ ನೆಕ್ ಕ್ಯಾರೆಕ್ಟರ್ ಏರ್ ಅವು ಅಂಚ ಡಿಸೈಡ್ ಮಾಡ್ತೀನಿ ಹಿಂದೆ ಎಸ್ ಸರ್ ಈರ್ನ ಮೂಲು ಡೈಲಾಗ್ ಆ್ಯಂಡ್ ಸ್ಟೋರಿ ರೈಟರ್ ಮಾತ್ರನ ಅಥವಾ ನಮಕ್ ಕೊಂಚ ಖುಷಿ ಕೊಡ್ತು ನಮ್ಮ ಬಂಜಿ ನೆಲ್ಕೆ ತೆಲುಪು ನಂಚಿನ ಕಾಮಿಡಿಲ ಇರ್ ಮಲ್ತದ ಎಂಗಲೊಂಜಿ ನೆಟ್ ರೋಲ್ ಮಂತೊಂದುಲ್ಲ ಯಾನ್ ಸಂದೀಪ್ ಒಂಜಿ ರೋಲ್ ಮಂತೊಂದು ಬೊಕ್ಕ ನಮ್ಮನ ಕಾಪಿ ಗಾಡ್ ಸರ್ ಉಲ್ಲೇರು ಬೊಕ್ಕ ಅರವಿಂದ್ ಬೋಳರ್ ಸರ್ ಬೊಕ್ಕ ಭೋಜರಾಜು ಮಂಜೂರು ಪಡೀಲ್ ಸರ್ ಮೊಗಲು ಆಲ್ರೆಡಿ ನಮ್ಮ ಜೈ ಸರ್ಕಸ್ ಗಿರಿಗೀಟ್ ಗಮ್ಜಾಲ್ಡ್ ಐತೇರು ಈ ಸಲ ನಮ್ಮನ ಕಾಪಿ ಗಾಡ್ ಸರ್ ನೆಟ್ ಎಕ್ಸ್ಟ್ರಾ ಉಲ್ಲೇರು ಆರು ಕಾಮಿಡಿಲ ನೆಟ್ ಜನಕ್ಲೆಗ್ ತೆಲ್ಪರಡು ಎಸ್ ಸರ್ ಎಸ್ಪೆಷಲಿ ಬುಕ್ಕೊಂಜಿದಾದ ಖುಷಿ ಬಂದ ನಮ್ಮ ಒಂದು ಬಾಲಿವುಡ್ ಸೂಪರ್ ಸ್ಟಾರ್ ಆದ ಮಿಂಚಿನಂಚಿನ ಸುನಿಲ್ ಶೆಟ್ಟಿ ಆ್ಯಕ್ಟ್ ಮಂತನುಲ್ಲೇರು ಸರ್ ಆರೆಗಾತೆ ಈರೊಂಜಿ ಸ್ಕ್ರಿಪ್ಟ್ ಬರೆತಿದ್ದಾರ ಅಥವಾ ಆರ ಬರ್ಪೇರು ಪಂಪಿನ ನಿರೀಕ್ಷೆ ಇತ್ತನ ಬರೇನಾಗ ಬರಬನ್ನಾಗ ರೂಪೇಶ್ ಅವರ ಇಂಜ ಡಿಸ್ಕಸ್ ಮನ್ಪನ್ನಾಗ ಅವ್ರು ಆರು ಒಂದೊಂದು ನೆಕ್ಕೊಂಜಿ ನಮಗೆ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಈ ಸಿನಿಮಾದ ಒಂಜಿನ ಪನ್ಪೇರ ಒಂಜಿ ಟರ್ನಿಂಗ್ ಅವರ ಒಂಜಿ ಕ್ಯಾರೆಕ್ಟರ್ ಕೊಡುತ್ತೆ ನಂಚ ಏನೇನು ನನಗೆ ಸಜೆಸ್ಟ್ ರೂಪೇಶ್ ನಮ್ಮ ಪೂರ
ಸುನಿಲ್ ಶೆಟ್ಟಿ ಸರ್ ಬರುವ ಬತ್ತನ ಒಂಜಿ ಎಡ್ಡೆ ಒಂದು ಆರ್ಲ ಒಂಜಿ ತುಳುತ ಮಿತ್ತ ಒಂಜಿ ಭಯಂಕರ ಮೋಕೆ ಅರೆ ಏಪಲ್ ಆರ್ ಪನ್ಪೇರ್ ನಮ್ಮ ತುಳುನಾಡು ಅಂದು ಅಂಚನೆ ಪನೊಂದುಪ್ಪುನಾರು ಅಂಚಾದ ಒಂಜಿ ಈ ಸಿನಿಮಾಗ್ ಒಂಜಿ ಬೈದೇರ್ ಅವೇ ಮಲ್ಲ ಖುಷಿ ಖಂಡಿತ. ಎಸ್ ಸಂದೀಪ್ ಶೆಟ್ರೆ ಇರ್ನ ತೆಲಿಕೆ ಪನ್ಪಿನ ಏನ ಆ ಜನಕುಲು ಬಂಜಿ ನಿಲ್ಕೆ ತೆಲಿಪಿನಾడు ನಮ್ಮ ಅರವಿಂದ್ ಬೋಳಾರ್ ಅವರ ಸ್ಟೇಜ್ಗೆ ಬತ್ತನ ನಮ್ಮ ಎಂಚ ತೆಲಿಪೋನ ಸರ್ ಅಂಚನೆ ಜೂನಿಯರ್ ಅದು ಇತ್ತ ಈರೇನು ತೂದು ದಯವಂಡ ನನ್ನೊಂಜಿ ಜನರೇಷನ್ ಬರೋಡು ಒಂದು ವೇತು ವರ್ಷದ ಗಾತ ನಿತ್ತನಾಗ ಪ್ರಶಂಸಾ ಟೀಮ್ ಟೋಟಲಿ ಬಲೆ ತೆಲಿಪಾಲೆ ಬಂದ್ವಿ ನಾವು ನಮಗೊಂದು ಅವಕಾಶದ ಪೊರ್ಮೆನೆ ಸಿಕ್ಕಿದ್ದೀನಿ ಸರ್. ಎಸ್ ಸುನಿಲ್ ಶೆಟ್ರ್ ಆ್ಯಕ್ಟ್ ಬಂದಿಲ್ಲ ಈರ್ನ ಆ್ಯಕ್ಟರ್ ತೂವೇರಂಡು ಸರ್ ಸುನಿಲ್ ಶೆಟ್ರ್ ಆ್ಯಕ್ಟ್ ಮನ್ಪಿನ ಫಿಲ್ಮೋಡು ನಮ್ಮ ತುಳುನಾಡು ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಂತೊಂದಿವ್ಲೇರು ಐತೊಟ್ಟಿಗೆ ಈರ್ಲ ಆ್ಯಕ್ಟ್ ಮಂತೊಂದಿಲ್ಲ ಸರ್ ಒಟ್ಟೊಟ್ಟಿಗೆ ನಿಕ್ಲು ಮಾತ ಆ್ಯಕ್ಟ್ ಮನ್ಪಿನಂಚಿನ ಖುಷಿ ಎಂಚೋಂಡು ಸರ್. ಖಂಡಿತ ನಂಗೆ ಮಲ್ಲ ವಿಷಯನೇ ಒಂದು ದೇವ ನಮ್ಮ ಸುನಿಲ್ ಶೆಟ್ರನ್ನ ಪಿಕ್ಚರ್ಡ್ ಮಾತ್ರ ತೂತೀನಿ ಇನಿ ಎದುರುಡು ತೂಪಿಲಕ್ಕ ಆರ್ನೋಟಕ್ಕೆ ಆ್ಯಕ್ಟ್ ಮಲ್ಪಲಕ್ಕ ಒಂಜಿ ಪೂರ ಕಲೆಗಳು ಒಂಜಿ ಅವಕಾಶ ಒಂದು ಮಸ್ತ್ ಪ್ರೌಡ್ ಫೀಲಿಂಗ್ ನಂಗೆ. ಎಸ್ ಇದು ನಮ್ಮ ಒಂಜಿ ಸುನಿಲ್ ಶೆಟ್ರನ್ ಇಂಚ ನಿಕ್ಲು ಮನವೊಲಿ ಸರ್ ವಾರೀತಿಡಿ ಈ ಫಿಲ್ಮ್ಗು ಇರು ಮಲ್ಪೋಡು ಇರೊಂಜಿ ಆ್ಯಕ್ಟ್ ಮನ್ಪೋಡು ಅಪಗಾರ ಒಂಜಿ ಒತ್ತೊನ್ನಿ ವಾರೀತಿ ಘಟನೆ ಇದು ಒಂದು ಪೂರ ಪ್ರೊಡ್ಯೂಸರ್ ಬೊಕ್ಕ ರೂಪೇಶರ್ ಅರನ್ನು ಕನ್ನಡ ಪಂದಾರಡ ಪೋದು ಪಾತಿರ್ದು ಐತೆ ಪಿರ ಒಬ್ಬರ ಪ್ರಯತ್ನ ಮಲ್ದಿನಿ ಪ್ರೊಡ್ಯೂಸರ್ಲ ರೂಪೇಶ್ಲ ಅಂಚಾದ ಅಗಲ ಪ್ರಯತ್ನದ ಫಲವಾದ್ದೇ ಇನ್ನು ಯಾರು ಮೂಲ ಆ್ಯಕ್ಟ್ ಮಲ್ತಂದಿಲ್ಲ. ಎಸ್ ಸರ್ ಈ ನಿಕ್ಲು ಇರುವೇರು ಒಂದು ಹೊರ ಆ ಒಂಜಿ ಫಿಲ್ಮ್ದ ನಮ್ಮ ಫರದನ ಮಿತ್ತು ಬತ್ತಂಡ ತೆಲಿಕೆ ಬಂಡ ತೆಲಿಕೆ ಸರ್ ಈ ಸರ್ತಿ ಒಂಜಿ ಲೈಟೆಡ್ ಕ್ಲೂ ಕೊರ್ಪಿನಾಂಡ ಕಂಪ್ಲೀಟ್ ಕ್ಲೂ ಕೊರ್ಪಿನ ಪಡ್ಚಿದೆ ಬಂಡ ಫಿಲ್ಮ್ಗೆ ತೂವಡತ್ತೆ ಸರ್ ಲೈಟೆಡ್ ಕ್ಲೂ ಕೊರ್ಪಿನಾಂಡ ನಿಕ್ಲು ಇರುವೇರು ಒಟ್ಟಿಗೆ ಬರಂದಿಲ್ಲ ಅದಂದು ಎಂಗ್ಳು ಒಟ್ಟಿಗೆ ಒಪ್ಪುವ ಒಟ್ಟು ಒಂದೇ ಒಂದು ವೇದಿಕೆ ಬರಂದಿಲ್ಲ ಸರ್ ದಾದ ಪಾತ್ರ ಅಂದು ಕ್ಲೂ ಕೊರ್ರ ಸಾಧ್ಯ ಉಂಟ ಇತ್ತೀಚಿ ಅವ್ನ ಜನಕ್ಕೂ ಎಲ್ಲ ತೂವಡವು. ಎಸ್ ಸರ್ ಈ ಟೋಟಲಿ ಪನ್ಪಿನಿಂದ ಈ ಒಂಜಿ ಫಿಲ್ಮ್ ಜೈ ಪನ್ಪಿನ ಒಂಜಿ ಸ್ಪೆಷಲ್ ಆಯ್ನಂಚಿನ ಫಿಲ್ಮ್ಡು ಆ್ಯಕ್ಟ್ ಮಂತೊಂದಿಲ್ಲ ಸರ್. ರೂಪೇಶ್ ಶೆಟ್ಟರ್ನ ಪಾತ್ರಡು ಇರ್ನ ಮುಜಿನೇ ಐ ಥಿಂಕ್ ಮುಜಿನೇ ಟೈಮ್ಡು ಬರೋದಿಲ್ಲ ಸರ್ ಆ ರೀತಿದ ಫೀಲ್ ಆವೊಂದು ಅದು ಮಸ್ತ್ ಸಮಯ ಹಿಡ್ದಂಚಿ ತುಳುಟು ಒಂಜಿ ಅಂದಂದು ತುಳುಟು ಒಂಜಿ ಬೇತೆ ಬೇತೆ ಪ್ರಯತ್ನಗಳು ಮಲ್ಪಡು ತುಳು ಪಿಕ್ಚರ್ ಒಂಜೆಲ್ಲ ಕಾಪುಂಡು ಪನೊಂತಾರೆ ಐಕೋಸ್ಕರ ರೂಪೇಶ್ ಈ ಸರ್ತಿ ಕಂಪ್ಲೀಟ್ ಬೇತೆ ಬೇತೆ ವಿಷಯದಲ್ಲಿ ಟ್ರೈ ಮಲ್ತಂದಿಲ್ಲ ಖಂಡಿತವಾದ್ಲು ಒಂದು ಜನಕ್ಕೂ ಖುಷಿ ಆಪುಂಡು ತುಳುಟು ಜನಕ್ಕೂ ಒಂಜಿ ಫೀಲ್ ಆಪುಂಡು ಪನ ತುಳುಟು ಇಂಚೆಲ್ಲ ಟ್ರೈ ಮಲ್ಪೊಲಿ ಅಂದ. ಎಸ್ ಸರ್ ತುಳುನಾಡ ಫಿಲ್ಮ್ ಓವಿ ಬರೋಣ ಕಾಮಿಡಿ ಮೈನ್ ಬೋರ್ಡು ಕಾಮಿಡಿ ದೊಟ್ಟುಗು ಒಂದು ದೊಡ್ಡದಾದ ಮಾತು ಕಾಮಿಡಿ ದೊಟ್ಟುಗು ಒಂಜಿ ಎಡ್ಡೆ ಕತೆ ಉಂಡು ಐತೊಟ್ಟುಗು ಒಂಜಿ ಏನು ಪನ್ಪೇರು ಇರಿಗೆ ಮೇಕಿಂಗ್ ಆದಪ್ಪು ಬೊಕ್ಕ ಪ್ರತಿ ಒಂಜಿಲ್ಲ ಫೈಟ್ ಪೂರ ಐನಿ ಒಂಜಿ ಡಿಫ್ರೆಂಟ್ ಆದುಂಡು ಸಂದೀಪ್ ಅನ್ಲಕ್ಕ ಫಸ್ಟಿಗೆ ಪ್ರೊಡ್ಯೂಸರ್ನಾಗಲಿಗೆ ನಮ್ಮ ಥ್ಯಾಂಕ್ಸ್ ಮಾಡೋದು ದಯ ಬಂದಾಗ ಒಂದು ಹೆಲಿಕಾಪ್ಟರ್ ಒಂಜಿ ಬರ್ಪನ್ ಬಂದಾಗ ಎಲ್ಲಿ ವಿಷಯ ಆಗ್ತದೆ ನಮ್ಮ ಅವಲ ಈ ಏರಿಯಾನೇ ಒಂತೆ ನಮ್ಮ ತುಳುತ ಕಡಿಮೆ ಒಂತೆ ಏರಿಯಾ ಬಕ್ಕ ವ್ಯಾಪ್ತಿಲ ಎಲ್ಲಿಯ ಅಂಚಾದ ಪನಗ ಈತ ಒಂಜಿ ಧೈರ್ಯೋಡು ಸಾಹಸೋಡು ಆಗಲೊಂಜಿ ಪಾಡ್ದೇರು ನನ್ನ ಜನಕ್ಕೂ ನಿಕ್ಕ ಸಪೋರ್ಟ್ ಮಾಡ್ದು ಫಿಲ್ಮನ್ನು ಗೆಂದವಳು. ಸರ್ ಬಜೆಟ್ ಇತ್ತು ಒಂಜಿ ನನತೆ ಎಸ್ ಬಜೆಟ್ ಒಂದು ಒಳ್ಳೆ ರೀತಿಯಲ್ಲಿ ಹಾಕಿದ್ದಾರೆ. ಆ ಬಜೆಟ್ ಕಂಪ್ಲೀಟ್ ಆಗಿ ಒಂದು ಇವರಿಗೆ ಬರಬೇಕು ಅಂತ ಹೇಳಿದರೆ ನ್ಯೂ ಫಿಲ್ಮ್ ನೋಡಲೇಬೇಕು. ಎಸ್ ನಿಮ್ಮನ್ನು ವೆಲ್ಕಮ್ ಮಾಡ್ತಾರೆ ಇವರಿಬ್ಬರು. ಎಸ್ ಸರ್ ನಮ್ಮ ಕುಡ್ಲ ವೀಕ್ಷಕರಿಗೆ ಮಾತರೆಗ್ಲ ಯಾನ್ ಸಂದೀಪ್ ಶೆಟ್ಟಿ ಅಂಚನೆ ಪ್ರಸನ್ನ ಶೆಟ್ಟಿ ಎಂಕುಲು ನಿಗಲಿನ ಮಾತರೆನ್ಲ ಈ ಜೈ ಪಿಕ್ಚರ್ನೆಲ್ಲ ಒಂಜಿ ಥಿಯೇಟರ್ ಬಂದಾಗ ಪೂರಗುಲ್ಲ ತೂಲೆ ರೂಪೇಶ್ ಆ್ಯಂಡ್ ಟೀಮ್ಗೆ ಒಂಜಿ ಸಪೋರ್ಟ್ ಮಲ್ಪಲೆ ಇಂಚಿನ ಹೊಸ ಪ್ರಯತ್ನ ಮಲ್ಪರೆ ನನ್ಲಾತ್ ಹುರಿದುಂಬಿಸಲೆ ಒಂದು ಕೆನೊಂದುಲ್ಲ. ನಮಸ್ತೆ ಮಾತಿರಗಿಲ್ಲ ಅವೇ ಪನ್ಪನು ಜೈ ಸಿನಿಮಾ ಪನ್ಪನು ಒಂಜಿ ರೂಪೇಶ್ ಶೆಟ್ಟರ್ನ ಡೈರೆಕ್ಷನ್ ಒಂಜಿ ಹೊಸ ರೀತಿಡ್ ಒಂಜಿ ಬರೊಂದುಂಡು ಒಂಜಿ ಅದ್ದೂರಿ ವೆಚ್ಚ ಮಂತದ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಸಿನಿಮಾ ಬರೊಂದುಂಡು ನಮ್ಮದಾದ ಮಲ್ಪೊಡು ಪನ್ನಾಗ ಪೂರ ತುಳುನಾಡದ ಪ್ರತಿಯೊರಿಲ ಈ ಸಿನಿಮಾನ ತೂದು ಎಲ್ಲ ರಿಲೀಸ್ ಆದಾಗ ಐಕೊಂದು ಸಪೋರ್ಟ್ ಮಲ್ಪೆ ಈ ಮೂಲಕ ಕೇಳೋದಿಲ್ಲ. ಥ್ಯಾಂಕ್ ಯು ನಿಗೆ ನಮ್ಮ ಕುಡ್ಲಾಗ್ಲ ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ಸೊ ಮಚ್ ಸರ್. ಥ್ಯಾಂಕ್ ಯು ಸೊ ಮಚ್. ವೀಕ್ಷಕರೇ ಜೈ ಫಿಲ್ಮ್ನ ಸ್ಪೆಷಲ್ ಮೂಮೆಂಟಿನ ಶೂಟಿಂಗನ್ನು ಗಮನಿಸ್ತಾ ಬಂದ್ರಲ್ಲ ಭಾಳ ಅದ್ಭುತವಾಗಿ ಶೂಟಿಂಗ್ ನಡೀತಾ ಇರುವಂಥದ್ದು ಒಂದೊಂದು ರೀತಿಯಾಗಿರುವಂಥ ಝಲಕ್ಗಳು ಕೂಡ ಅದ್ಭುತವಾಗಿ ಕಾಣ್ತಾ ಇರುವಂಥದ್ದು. ಎಸ್ ಎಲ್ಲ ಅದ್ಭುತಗಳು ಒಂದೇ ಪರದೆಯಲ್ಲಿ ಕಾಣಲಿಕ್ಕೆ ಏನೇ ಕೆಲವೇ ಕ್ಷಣಗಳಲ್ಲಿ ಕೆಲವೇ ತಿಂಗಳಲ್ಲಿ ನಮ್ಮ ಎದುರು ಕಾಣಲಿಕ್ಕೆ ಸಾಧ್ಯ ಇರುವಂಥದ್ದು. ಎಸ್ ಹಾಗಾಗಿ ಪ್ರತಿಯೊಬ್ಬರೂ ಕೂಡ ಈ ಒಂದು ಅದ್ಭುತವಾಗಿರುವಂಥ ತುಳುನಾಡಿನಲ್ಲಿ ಪ್ರಪ್ರಥಮವಾಗಿ ಆ್ಯಕ್ಟ್ ಮಾಡ್ತಿರುವಂತಹ ಸೂಪರ್ ಸ್ಟಾರ್ ಸುನಿಲ್ ಶೆಟ್ಟರ್ ಅವರ ಆ್ಯಕ್ಟಿಂಗ್ಗಳಿರ್ಬೋದು, ಅದರೊಂದಿಗೆ ವಿಲನ್ ಪಾರ್ಟಲ್ಲಿ ಮಾಡ್ತಿರುವಂಥ ದೀಪಕ್
ದೀಪಕ್ ಸರ್ನ ಆ್ಯಕ್ಟ್ಗಳಿರ್ಬೋದು ಅವರು ಕೂಡ ಪ್ರಪ್ರಥಮವಾಗಿ ಮಾಡ್ತಾ ಇರುವಂಥದ್ದು. ಅದರೊಂದಿಗೆ ನಮ್ಮ ತುಳುನಾಡಿನ 4 ದಿಗ್ಗಜರಾಗಿರುವಂತಹ ದೇವದಾಸ್ ಕಾಪಿಕಾಡ್ ಅವರು, ಅದೇ ರೀತಿಯಾಗಿ ಅರವಿಂದ್ ಬೋಳಾರವರು, ಅದರೊಂದಿಗೆ ಭೋಜರಾಜ್ ವಾಮಂಜವರು, ನವೀನ್ ಡಿ ಪಾಟೀಲ್ ಅವರು 4 ಜನನು ಕೂಡ ಇದರಲ್ಲಿ ಆ್ಯಕ್ಟ್ ಮಾಡ್ತಿರುವಂಥ. ಹಾಗಾಗಿ ಯಾವುದೇ ಕಾರಣಕ್ಕೂ ನಗುವಿಗೆ ಕಡಿಮೆ ಏನಿಲ್ಲ. ನಮಗೆ ಸಂತೋಷವಾಗಿ ಹಾಸ್ಯಭರಿತವಾಗಿರುವಂಥ ಒಂದು ಫಿಲ್ಮ್ ಕಾಣಲಿಕ್ಕೆ ಸಾಧ್ಯ ಇದೆ ಅಂತ ಹೇಳುವಂಥ ಮಾತುಗಳನ್ನು ಹೇಳ್ಬೋದು. ಅದರೊಂದಿಗೆ ಇಬ್ಬರು ನಮಗೆ ಕಾಣುವಂಥದ್ದು ಪ್ರಸನ್ನ ಶೆಟ್ಟರು ಮತ್ತು ಸಂದೀಪ್ ಶೆಟ್ಟರು. ಅವರ ಮಾತುಗಳನ್ನು ಗಮನಿಸ್ತಾ ಬಂದರೆ ಅವರು ಕೂಡ ಆ್ಯಕ್ಟ್ ಮಾಡ್ತಾ ಇದ್ದಾರೆ. ಹಾಗಾಗಿ ತಾವೆಲ್ಲರೂ ಕೂಡ ಜೈ ಫಿಲ್ಮನ್ನು ನೋಡೋ ಮೂಲಕವಾಗಿ ತಾವು ಕೂಡ ಜೈ ಹೇಳಿ.